ಆಫೀಸ್ಗೆ ಲಚ್ಚು ಬೈದಳು ಪಲ್ಲೆ ಕಂದ ಹಾಯ್ ಪಲ್ಲೆ ಹಾಯ್ ನಮಕ್ ಹುಷಾರಿಜ್ಜಿ ಒಂಚೂರು ಜ್ವರ ಸುಮಾರನ ಪರಿಚಯ ಅಂడి ಏರ್ ಮಗ ಏರವು ಏರ್ ಬಾಬು ಬಾಬತಾ గొంగప్పుడు ಹಾಯ್ ಮಾತ್ರಿಲ ನಮಸ್ತೆ. ಸೊ ಇನಿ ಡೈಲಿ ಲೈಫ್ ವ್ಲಾಗ್ ಬಲ್ತೊಂದುಲ್ಲೆ ಸದ್ಯಗೆ ಇನಿ ಬೊಲ್ಪೊಲ್ಪುಗೆ ಬೇಗ ಆಫೀಸ್ಗೆ ಬೈದೆ ಒಂಜಿ ಶೂಟ್ ಇತ್ತಂಡ ಅಂಚ. ಸೊ ಇತ್ತೆ ಸದ್ಯಕ್ಕೆ ಮಧ್ಯಾಹ್ನ ಆಂಡ್ ಇನ್ನಿತ ವ್ಲಾಗ್ ಒಂಜಿ ಸರ್ಪ್ರೈಸ್ ಉಂಡು ದಾದೊಂದು ಪನ್ಪೆ ಅವಕ್ಕೆ ತುಂಬ ಏರ್ ಮಾತ ಚಾನಲ್ ಸಬ್ಸ್ಕ್ರೈಬ್ ಮಂತಿದ್ದಾರೆ ದಯಮಂತ ಚಾನಲ್ ಸಬ್ಸ್ಕ್ರೈಬ್ ಮಂತ್ ವಿಡಿಯೋ ಅರ್ಚನೆ ಬೀಚೆ ಕವಿತಾಸ್ ವರ್ಲ್ಡ್ ಕನ್ನಡ ಚಾನಲ್ ಸಬ್ಸ್ಕ್ರೈಬ್ ಮಂತ್ ಸಪೋರ್ಟ್ ಮಂತ್ಲೆ ಪನ್ನೊಂದು ಬಲೆ ಇಡಿತ ವ್ಲಾಗ್ ಶುರು ಮಂತುಗ. ಎಸ್ ಇನಿತ ವ್ಲಾಗ್ ಒಂದು ಸರ್ಪ್ರೈಸ್ ಆಫೀಸ್ಗೆ ಲಚ್ಚು ಬೈದಳು. ಸೊ ಯಾನ್ ಏಪಲ ಪನ್ಪೆ ಇಂಕ್ಲೆಡ ಇಲ್ಲಡೆ ಮನ್ಪುನಂಚಿನ ಅಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ ಒಟ್ಟು ಏರೆಗಣ ಬೋಡಿಕ್ಕನ ಬುಕ್ ಮನ್ಪುಲೆ. ಸೊ ಒಂದು ಡ್ಯಾಂಡ್ರಫ್ ಹೇರ್ ಫಾಲ್ಗೆ ಲಾಂಗ್ ಹೇರ್ ಶೈನಿ ಹೇರ್ ಬ್ಲ್ಯಾಕ್ ಮಾತೆಗ್ಲ ಹೆಲ್ಪ್ ಆಪುಂಡು ಅಂಚಿನ ನನ್ನ ಶ್ಯಾಂಪು ಆಯ್ನಾತ್ ಬೇಗ ಲಾಂಚ್ ಮಲ್ಪ. ಸೊ ಅವೆಲ್ಲ ಪರ್ಚೇಸ್ ಮನ್ಪುಲಿ. ಡಿಸ್ಕ್ರಿಪ್ಷನ್ ಫೋನ್ ನಂಬರ್ ಉಂಡು. ಸೊ ಜಾಸ್ತಿ ಇದೆಲ್ಲ ಇನ್ಫಾರ್ಮೇಷನ್ ಬೋಡಿತ್ತು ಈಗ ಮೆಸೇಜ್ ಪಾಡ್ಲೆ ಓಕೆನಾ. ಸದ್ಯಕ್ಕೆ ಆಫೀಸ್ಗೆ ಬೈದ ಈಗ ಶೂಟ್ ಮಾತಾಂಡು ಲಕ್ಷ ಕಡೆ ಬೈದಲ್ಲ ಅಮ್ಮ ಬುಡ್ದು ಪೋಯ್ನೆ 11 ಗಂಟೆ ಅನಗ ಅಮ್ಮಗೊಂಜಿ ಸಾವುದಡೆ ಪಾರತ್ತಂಡು. ಸೊ ಅಂಚಾದು ಲಕ್ಷನ ಮುಂದ್ ಬುಡ್ದು ಪೋತೇರು ಇತ್ತೆ ಸದ್ಯಗ್ 2:30 ಗಂಟೆ ಅಣ್ಣ ಅಂತ ಹಸ್ಬೆಂಡ್ ಬರ್ಪೇಲೆ ತೊಂಪಾರ ಅಂಚ ಬಲ್ಲ ಮೂಲೆ ಉಳ್ಳಾಲ ಪೋಕ್ರಿ ಮಲ್ತೊಂದು ಊಟ ಮಲ್ತೊಂದು ಎಲ್ಲ ನ್ಯೂಸ್ಲ ಓದುದ ತುಂಬ ಸುಮ್ಮನೆ ಒಳ್ಳೆ ತಾರ್ದು ಓದ್ನಿ ಯಾರು ನ್ಯೂಸ್ ಓದಿ ಅಲ್ಪ ಅಲ್ಲ ಅಮ್ಮ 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 ಅಂತ ಪನ್ನೊಂದು ಇತ್ತಲ್ಲ ನೀವು ಉಳ್ತುಲೆ ಉಳ್ಳಾಲ ಪಲ್ಲೆ ಹಾಯ್ ಪಲ್ಲೆ ಕಂದ ಹಾಯ್ ಪಲ್ಲೆ ಹಾಯ್ ನಮಕ್ ಹುಷಾರಿಜ್ಜಿ ಒಂಚೂರು ಜ್ವರ ಜ್ವರ ಪಲ್ಲೆ ಮಗ ತೀರು ಜಿಂಕು ಜ್ವರ ಪಲ್ಲೆ ಜ್ವರ ನೀರ್ ಮಗ ಜೋ ಜೋ ಆಗ್ತಿ ಜ್ವರ ಅಚ್ಚು ಆಫೀಸ್ ಜೋ ಮನ್ಪರೆ ಪಂಡೆ ನಾನು ಹಾಯ್ ಪಲ್ಲೆಕ್ಲಿಗ್ ಹಾಯ್ ಗೈಸ್ ಪಲ್ಲೆ ಹಾಯ್ ಪಲ್ಲೆ ಶೇಲೆಗೆ ಸುಮ್ಮನಡ ಪಾತಿರ್ಲಿ ಓದು ಅತ ಕಂದ ಏರ್ ಮಗವು ಲಚ್ಚು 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 ನೀವು ಕಂದ ಆ ಲೈಟ್ ಅದನ್ನ ತಿಕ್ಕೊಂಡು ಹೋಗ್ಯಾರೆ ಲಚ್ಚು ಏರ್ ಮಗವು ಸುಮನನ ಸುಮನ ಏರೋ ಅಲ್ಲ ಸುಮನನ ಇನ್ಕುಡೆ ಏರ್ ಮಗವು ಸುಮನ ನಾಚಿಗೆ ಅನ್ನಲಿ ಆಹಾ ಕಿಶನ್ ಒಲಿ ಕಿಶನ್ ಪೊಯ್ ಕಿಶನ್ ನಡೆ ಪೊಯ್ ಕಿಶನ್ ಐತಾರೆ ಪೊಯ್ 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 ಕಿಶನ್ ಐತಾರೆ ಪೊಯ್ ಪೊಯ್ ಕಿಶನ್ಗೆ ಚಿಕನ್ ಕೊಡ್ದಲೆ ಕಿಶನ್ಗೆ ಚಿಕನ್ ಕೊಡ್ದಲೆ ಅಲ್ಲಿ ಅಲ್ಲಿ ಓಲ್ ಅವು ಸರ್ ಮಗ ಮುಲ್ಪ ಕಿಶನ್ ಅಲ್ಪ ಕಿಶನ್ ಓಲಿ ಕಿಶನ್ ಶೇ ಛೇ ಓಲ್ ಮಗ ಸೌಂಡ್ಗೆ ಏನು ಓಲ್ ಸೌಂಡ್ಗೆ ಏನು ಸುಮ್ಮನ ನೋಡಿ ಸುಮ್ಮನ ಸೆಕೆಂಡ್ ಕೊಲ್ಲೆ ಸುಮ್ಮನಗೆ ಸುಮ್ಮನಗೆ ಸೆಕೆಂಡ್ ಕೊಲ್ಲೆ ಅಲ್ಲ ಸುಮ್ಮನಗೆ ಓ ಕೈ ಸುಮ್ಮನನ ಪರಿಚಯ ಅಂడి ಸುಮ್ಮನ ಸುಮ್ಮನ ಲೆಪ್ಪುನ ಸ್ಟೈಲ್ ಇಟ್ಟು ಶುಮ್ಮ ಶುಮ್ಮ ಅಂದು ಏರ್ ಮಗ ಏರವು ಏರ್ ಶುಮ್ಮ ಕಿಶನ್ ಒಲ್ಲೆ ಲೆಪ್ಪುಲೆ ಕಿಶನ್ ಲೆಪ್ಪುಲೆ ಅವಳುಲ್ಲೇನೆ ಕಿಶನ್ ಅವಳಿಜ್ಜೆ ಮಗ ಅವಳಿಜ್ಜೆ ಅವಳೇರುಲ್ಲೇರು ಪೊಯ್ ಪೊಯ್ ಎದುರು ಪೊಯ್ ಏರುಲ್ಲೇರು ಅವಳು ಏರುಲ್ಲೇರು ಮಗ ಓ ಏರ್ ಮಗವು ಏರ್ ಮಗ ಅಚ್ಚು ಏರು ಅವಳು ಹಾಯ್
ಬಲಿ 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 ಕಂದ ಬಾ. ಹಾ ಚಿಕನ್ ಕೊಡ್ದಲೆ ಪೋಲಿ, ಚಿಕನ್ ಕೊಡ್ದಲೆ ಪೋಲಿ. ಒಬ್ಬು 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 ಅಲ್ಲಿ ಕಿಶನ್ ಬತ್ತೀನಿ, ಕಿಶನ್ ಬತ್ತೀನಿ. ಸೆಕೆಂಡ್ ಕೊಲ್ಲೆಮ್ಮ ಕಿಶನ್ಗೆ ಸೆಕೆಂಡ್. ಈಗ ನಿನ್ನನ್ನು ಹುಡುಕಿಕೊಂಡು ಹೋದದ್ದು ಅಲ್ಲಿಂದ ಇಲ್ಲಿಗೆ, ಇಲ್ಲಿಂದ ಅಲ್ಲಿಗೆ. ಕಿಶನ್ ಪೊಲ್ಲೆಪ್ಪ ಸೆಕೆಂಡ್ ಕೊಲ್ಲೆ ಯಾವ ಸೆಕೆಂಡ್ ಕೊಲ್ಲೆ ಕಿಶನ್ ಎನ್ನ ಕಾಯ್ತಾನೆ ಪಾತಂತಿ. ಕಿಶನ್ಗೆ ಸೆಕೆಂಡ್ ಕೊಲ್ಲೆ ಸೆಕೆಂಡ್. ನಾಚಿಗೆ ಅಪ್ಪನೇನೆ ಕಿಶನ್ ಸೆಕೆಂಡ್ ಕೊಲ್ಲೆ ಯಾವ ಸೆಕೆಂಡ್ ಕೊಲ್ಲೆ ಸೆಕೆಂಡ್. ಫ್ರೆಂಡ್ಸ್ ಇಷ್ಟವರೆಗೆ ಹುಡುಕ್ತಿದ್ಲು ಸತ್ಯ. ಹಾ ಈ ತರ ನಾನೊಂದು ಇತ್ತಲ್ಲ ಕಿಶನ್ ನಾವ ಅಲ್ಲ ಲಿಖಿತ್ ಬರ್ತೀನಿ, ಲಿಖಿತ್ ಅವಲ್ಲ ಲಿಖಿತ್ ಅಲ್ಲ ಲಿಖಿತ್. ಕಿಶನ್ ಲಚ್ಚು ಕಿಶನ್ ಒಲೆ ಕಿಶನ್ ಅಲ್ಲೇ ಸ್ಮೈಲ್ ಅರ್ಪುಂದುಲಾಗೆ ಮೆಲ್ಲ ದಾತ ಮಂಪುನ್ ಕಂದೈರ. పోయా ఇళ్ళకి పోయా అచ్చు మూలే కులుగానే ಇಲ್ಲ పోయಾ ಒಂದ್ 2 kg ಕೋರಿನು ಒಂದು ಪುಂಡಿನು ಪುಂಡಿ ಅಟ್ಟಿ ಕಡುಬಾತ ಅವು ಕನ್ನಡ ಕಡುಬು ಅನ್ಪುನು ಮಾರಾಯ. ಅಂದಕ್ಕನಿ ಕನ್ನಡ ಬರಂದೆ ಬಂಗಾಣ ಪುಂಡಿ ನೆನ್ಪುನೆ ಇತ್ತ ಈ ಬೈಪೊಂದುಲ್ಲ ತೌಲ ಪುಂಡಿ. ಎತ್ತಿಕೊಂಡು ಹೋಗುದೆ, ಅವಳು ಹಾಗೆಲ್ಲ ಕೇಳಿದ್ರೆ ಬರುದಿಲ್ಲ, ಎತ್ತಿಕೊಂಡು ಹೋಗುದೆ. ಹೌದಾ? ಸೀದೆ ಎತ್ತಿಕೊಂಡು ಹೋಗುದೆ. ಪೋಲೆ ಮಗ ಕಿಶನ್ ಮಾಮ ಪೋಲೆ ರೈಟ್ ಸುಳ್ಯ ಗುತ್ತಿಗ ಸುಬ್ರಹ್ಮಣ್ಯ ಒಂದು ರೌಂಡ್ ಹಾಕಿ ಸೀದಾ ಪುತ್ತೂರು ಮತ್ತೆ ಪೋಲೆಪ್ಪ ಡ್ರೂ ಪಪ್ಪೆರಿಗೆ ಡ್ರೂ ಗಾಡಿ ಡ್ರೂ ಪಪ್ಪೆರಿಗೆ ಒಬ್ಬು ಗಾಡಿ ಡ್ರೂ ಪಪ್ಪೆರಿಗೆ ಮುಕ್ಲೆ ನಂಜಿ ಕಾನ್ವರ್ಸೇಷನ್ ಕಂದ ಲಚ್ಚು ಏನ್ ಮಗ ದೇ ಓಯ್ ಅವ್ ಬಾಬಾ ಬಲ್ಲೆ ಅವ್ ಬಾಬಾ ಪಲ್ಲೆ ಕಿಶಂಡ ತೆಲಿಕೆ ಬಾಬಾ ಬಲ್ಲೆಪ್ಪ ಬಾಬಾ ಬಲ್ಲೆ ಲಚ್ಚು ಬಾಬೋ ಬಾಬಾ ದಾತು ಅಂದು ಬಾಬತಾ ಬಾಬೋ బాబతా గొంగబప్పుడు లచ్చు గొంగబప్పుడు పల్లె సుమనడ గొంగబప్పుడు బాబతా పల్లె మిర్చి పల్లెప్ప గొంగబరు పేపి పర్గే ചോക്കുണ്ടിയാ ತಾತ ಕಂದವು ಚೀಪೆಂಡಿಯಾ ñam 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 ಕಿಶಂಡ ಬನ್ನಿರ ಓಡಿಗೆಲ್ಲ ಪುಣಂಜಿ ಕಟ್ಟು ಪಾರ ಓರ್ ಮಗ ಲಚ್ಚು ಏಯ್ ಕಂದ ಆಲ್ಮೋಸ್ಟ್ 2 ದಿನ ವ್ಲಾಗ್ ಪಾಡಂದ್ರೆ ರೀಸನ್ ಒಂದುವೆ ಮಾತ ಇಲ್ಲಲ್ಲಿ ಪೇಷಂಟ್ ಆಗಿತ್ತ ಸೊ ಅಂಚಾದು ವ್ಲಾಗ್ ಜಾಸ್ತಿ ಪಾಡ್ರೆ ಆಯ್ಜಿ ನನ್ನ ಆಯ್ನತ್ತು ಜಾಸ್ತಿ ವ್ಲಾಗ್ ಪಾಡ್ರೆ ತೂಪಂದು ಇನ್ನಿಯ ಶೂಟ್ ಮಾಡ್ತದೆ ಇನ್ನಿಯ ಈ ವ್ಲಾಗ್ ಪಾಡೋದಿಲ್ಲ ತುಲೆ ಅಪಗಣಿಕ್ಲೆ ನೆನಪಲೆ ವ್ಲಾಗ್ ಮಲ್ಪದೆ ಸಮಯ ಬಂದು ಸೊ ಪನೊಂದುಲ್ಲ ಡೈಲಿ ವ್ಲಾಗ್ ಪಾಡ್ಲೆಂದು ಬಟ್ ಡೈಲಿ ವ್ಲಾಗ್ ಪಾಡ್ರೆಗ್ ನಮ್ಮಟ ಇಂಚಿನ ಹುಷಾರ್ಲ ಇಜ್ಜಾಂಡು ಒಂಜಿ ಕಡೆಟ್ ಮೊಬೈಲ್ ಸ್ಟೋರೇಜ್ ಪಂಡತ್ತೆ ಮೊಬೈಲ್ ಹ್ಯಾಂಗ್ ಹಾಕೊಂಡು ಉಂಡು ಸೊ ಈ ಮಂತ್ಡ್ ಹೊಸತ್ ಮೊಬೈಲ್ ತೆತ್ತೊಂದುಲ್ಲೆ ಓವು ದಾಯ್ತದಾನೆ ರೇಟ್ ಮಾತನಿಕ್ಲೆಗ್ ಅಪ್ಡೇಟ್ ಕೊರ್ಪ್ಯಾನ್ ಈ ಮಂತ್ಡ್ ತೆತ್ತೊಂದುಲ್ಲೆ ಸೊ ಅಂಚ ಪಂಡದು ಉಲ್ಲೆ ಬೊಕ ಗೊತ್ತುಜಿ ಪಂತೆರ್ ಈ ಮಂತ್ ಚೌತಿ ಮಿನಿದೆ ತೊನ್ಗ ಪಂದ್ ಸೊ ಮೊಬೈಲ್ ದಾಯ್ತದಾನೆ ನಿಕ್ಲೆಗ ಪಂಪ್ಯಾನ್ ಯಾನ್ ಡಿಸೈಡ್ ಮಂದೆ ಸೊ ನಿಕ್ಲೆಗ ಪನ್ಯರ ಚೂರು
ಪಂಡ ಒಂಜೋಳ ಆಯ್ಜಿನ ಅಂದ ಅತ್ತೆ ಯಾನು ಮುರುಗು ತುಂಬು ಪಂಡದು ಬೊಕ ಆಯ್ಜಿನ ಪೊಕ್ಕಡೆ ನಾಚಿಕಿಟ್ಟುಡಪ್ಪುಂಡು ಸೊ ಏನ ಮಸ್ತ್ ಅಂತ ಆತಂಡು ಫೈನಲಿ ಈ ಮಂತ್ ಮೊಬೈಲ್ ದೆಪ್ಪುಗ ಪಂದ್ ಡಿಸೈಡ್ ಮಲ್ದೆ ದೆತ್ತಿ ಬೊಕ್ಕಡ ನಿಕಳ ಪನ್ಪೆ ಓಕೆನಾ ಸೊ ಇನ್ನಿತ ವ್ಲಾಗ್ ಈತೆ ಇಷ್ಟ ಆದಿತ್ತು ನಾ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಮಂತಿಜಿಂದ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ವಿಜಿ ಕವಿತಾ ಸ್ಪಡ್ ಕನ್ನಡ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತದೆ ಸಪೋರ್ಟ್ ಮನ್ಪ್ಲೆ ಪನ್ನೋದು ಎಲ್ಲದ ವ್ಲಾಗ್ ತಿಕ್ಕಗ ಬೈ ಟೇಕ್ ಕೇರ್